ಕರುಣಾಕರನ್ ಅಂಡ್ ನನ್ನ ರಾಜ್ಮೋಹನ್ ಲೋಕಸಭೆಟ್ ತುಳು ಭಾಷೆದ ಪರವಾದ ಬ್ಯಾಟಿಂಗ್ ಮಲ್ತಿನ ರಾಜ್ಮೋಹನ್ ಉಣ್ಣಿತ್ತನ್ 2 ದಿನದಿಂದ ವಾಟ್ಸಪ್ ಫೇಸ್ಬುಕ್ ಇಂದುವೇ ಸುದ್ದಿ ಇಂಚಿಪದ ದಿನಟು ತುಳುತ ಬಗೆಟ್ ಮಲ್ಲ ಜಾಗೃತಿ ಆವೊಂದುಂಡು ಐಕ್ ಮುಖ್ಯ ಕಾರಣನೇ ಫೇಸ್ಬುಕ್ ಬೊಕ್ಕ ವಾಟ್ಸಪ್ ಯೂಟ್ಯೂಬ್ ದಂಚಿನ ಆನ್ಲೈನ್ ತಂತ್ರಜ್ಞಾನಗಳು ಫೇಸ್ಬುಕ್ ವಾಟ್ಸಪ್ ಯೂಟ್ಯೂಬ್ ಇಂಚಿನ ತಂತ್ರಜ್ಞಾನಗಳು ತುಳು ಭಾಷೆಯನ್ನು ಬೊಲೆಪವನಲ್ಪ ಮಲ್ಲ ಬೆರಿಸಕಾಯ ಕೊರ್ತುಂಡು ಬಂದು ಪನುಲಿ ಕರ್ನಾಟಕ ರಾಜ್ಯಡು ಡೈಲಿ ಹಂಟಾವಡು ಇಂಚಿತ್ತಿನ ಆನ್ಲೈನ್ ತಂತ್ರಜ್ಞಾನಗಳು ತುಳು ಭಾಷೆ ಬುಲೆಪೈರೆ ಅವಕಾಶ ಕೊಡ್ತೀನಿ ಇಜ್ಜಿಂದು ಪನುಲಿ ಉದಾಹರಣೆಗೆ ಡೈಲಿ ಹಂಟೆಡ್ ಇಂಚಿನ ಸೈಟ್ ಲೆಡ್ಪುರ ತುಳು ಪಂಡಿ ಕೂಡ್ಲೆ ಐಕೊಂಜಿ ಆಕಲ್ನ ರೆಸ್ಪಾನ್ಸೇ ಬೇತೆ ಸತ್ಯ ಪಂಡೊಂದಾಂಡ ಆಕಲು ಸಂಪೂರ್ಣವಾದ ಐಕೆ ಸಾಕಾರ ಮಲ್ಪುಜರಂದು ನೇರವಾದ ಪನುಲಿ ಆಂಡ ಫಾರಿನ್ ಡಿತ್ತಿನ ಆನ್ಲೈನ್ ತಂತ್ರಜ್ಞಾನದವರ ನಮ್ಮ ತುಳು ಭಾಷೆ ಬುಳೆಯೊಂದುಂಡು ಪನಿಯರೆ ಮಸ್ತ್ ಖುಷಿ ಆಪುಂಡು ಐಕೆ ತಕ್ಕ ನಮ್ಮ ಊರದ ರಾಜಕೀಯ ನಾಯಕರ್ಲ ಮಸ್ತ್ ಸಪೋರ್ಟಿವ್ ಆದುಲ್ಲೇರು ಉದಾಹರಣೆಗೆ ನಮ್ಮ ವೇದವ್ಯಾಸ್ ಕಾಮತ್ MLA ಮೇರ್ಲ ತುಳು ಲಿಪಿಟ್ ಒಂಜೊಂಜಿ ಅಕ್ಷರನು ಪಾಡುನ ಮೂಲಕ ತುಳು ಭಾಷೆದ ಜಾಗೃತಿಯನ್ನು ಪುಟ್ಟ ಒಂದುಲ್ಲೇರು ಅಚ್ಚನೆ ಕರಿನ ಸರ್ತಿ ನಮ್ಮ ನಳಿನ್ ಕುಮಾರ್ ಕಟೀಲ್ MP ಆದಿಪ್ಪುನಗ ಲೋಕಸಭೆಟ್ ತುಳು ಭಾಷೆದ ಬಗೆಟ್ ಸೊರ ಲಕ್ಕಾದಿತ್ತೇರು ಅಂಡ ಇತ್ತೆ ನಮ್ಮ ಊರುಡು 11 BJP ಶಾಸಕರು ಒಂಜಿ ಕಾಂಗ್ರೆಸ್ ಶಾಸಕರು ಅಂಚನೆ ಒಂಜಿ ಮಿನಿಸ್ಟರ್ 2 MP ನಕ್ಲು ಉಲ್ಲೇರು ಆತೆ ಅತ್ತಂದೆ ರಾಜ್ಯ ಸರ್ಕಾರಡ್ಲ BJP ಉಂಡು ಅತ್ತಂದೆ ಕೇಂದ್ರ ಸರ್ಕಾರಡ್ಲ BJP ಉಂಡು ನಮಕ್ ಬೋಡಾಯಿನ ಆಯ್ತನ ಶಾಸಕರು ಸಚಿವರು ನಮ್ಮಟ್ಟುಲ್ಲೇರು ಅಂಡಲ್ಲ ರಾಜ್ಯ ಸರ್ಕಾರ ಅಂಚನೆ ಕೇಂದ್ರ ಸರ್ಕಾರ ರಚನೆಯಾದ ಈತ್ ಸಮಯ ಅಂಡಲ್ಲ ನನ್ನಲ ತುಳು ಭಾಷೆ ಎನ್ಮನೆ ಪರಿಚಯದಗು ದಾಯ ಸೇರ್ದಿಜಿ ತುಳು ಭಾಷೆ ನನ್ನಲ ರಾಜ್ಯಡು ಅಧಿಕೃತವಾದ ದಾಯ ಆತಿಜಿ ಪನ್ಪಿನವು ಮಲ್ಲ ಸಂಶಯಗೂ ಕಾರಣ ಆತನು ಆಚಾರ ವಿಚಾರ ಸಂಸ್ಕೃತಿ ಇತ್ತಿನ ಭಾರಿ ಪುರಾತನವಾಯಿನ ಭಾಷೆ ತುಳು ಭಾಷೆ ಬಾಕಿದ 22 ಭಾಷೆದೊಟ್ಟಿಗೆ 23ನೇ ಭಾಷೆಯಾದ ತುಳುನು ಅಧಿಕೃತವಾದ ಸಂವಿಧಾನದ ಎನ್ಮನೆ ಪರಿಚಯದಗು ಸೇರವಡು ಆತ ತಂದೆ ತುಳು ಪಾತ್ರನಕ್ಲು ಊರುಡು ಪರ ಊರುಡು ಮಸ್ತ್ ಜನ ಉಲ್ಲೇರು ಒಂದು ಬಹುದಿನದ ಬೇಡಿಕೆ ಆದಿತ್ತಿನಲ್ಲ ಒಂದೇನು ಸರ್ಕಾರ ಮನ್ನಿತು ನೊಂದಿಜ್ಜಿ ಆಯ್ನಾತ್ ಬೇಗ ಈ ತುಳು ಭಾಷೆನ ಅಧಿಕೃತವಾದ ಸೇರೋಡು ಬಂದು ರಾಜ್ಮೋಹನ್ ಕಾಸರಗೋಡದ MP ಅಂಚನೆ ಮೂಲತಃ ಮೇರೆ ತಿರುವನಂತಪುರದಾರು ಬೇರೆ ಕಾಸರಗೋಡದ ಇತ್ತ MP ಆದಿತ್ತದು ತುಳು ಭಾಷೆದ ಬಗೆಟ್ ವಿಶೇಷವಾದ 5 ನಿಮಿಷ ಪಾತಿರದು ಹಕ್ಕೊತ್ತಾಯ ಮಂಡನೆ ಮಲ್ತೇರು. I raise here the long pending aspiration of the minority and non-official linguistic community called Tuluva people. The native speakers of the language Tulu are referred as Tuluva. Tulu is a Dravidian language whose speakers are concentrated in 2 coastal districts of Karnataka in southwestern India and in the Kasaragod district of Kerala. The Indian census report of 2001 reported a total of 18,46,427 native Tulu speakers in India. The Tulu speaking people are larger in number compared to Manipuri and Sanskrit, which have the 8th schedule status. So the government should take urgent necessary step to include Tulu language in the 8th schedule of the constitution. ತುಳು ಭಾಷೆಗೆ ಲಿಪಿ ಉಂಡು ತುಳು ಭಾಷೆಡು ಪತ್ರಿಕೆಲುಲ್ಲ ತುಳುಕು ಕ್ಯಾಲೆಂಡರ್ ಉಂಡು ತುಳುಟು TV ಮಾಧ್ಯಮಲುಲ್ಲ ಅಂಚನೆ ವಿದ್ವಾಂಸರು ಉಲ್ಲೇರು ಅಂಚನೆ ಸಾಹಿತ್ಯಲು ಉಲ್ಲೇರು ತುಳು ಭಾಷೆಡು ಕಲ್ಲಚ್ಚಿಲುಲ್ಲ ಅಂಚನೆ ತಾಲಗರಿ ತಾಮ್ರದ ಪಾಲೆಲು ಪುರ ಬೋಡೈನಾಥ ತುಳು ಭಾಷೆಡು ಇತ್ತಿನವು ನಂಗೆ ತಿಕ್ಕದಂಡು ತುಳುಟು ರಾಜ್ಯರು ಇತ್ತೇರು ತುಳುತ ಬೋಡಾಯಿನಾಥ ಸಂಪದ್ಭರಿತವಾಯಿನ ಸಂಸ್ಕೃತಿಲು ನಮ್ಮೊಟ್ಟಿಗೆ ಉಂಡು ಇಂಚಿತ್ತಿನ ಮಲ್ಲ ಸಂಸ್ಕೃತಿನ ನನಲ ರಾಜ್ಯದ ಅಂಚನೆ ದೇಶದ ಅಧಿಕೃತವಾದ ಸೇರ್ಪಾಯರೆ ನಮ್ಮ ಶಾಸಕರಿಗೆ ಅಂಚಿನ ಮಂತ್ರಿನಕ್ಲಿಗೆ ಆತಿಜಿ ಪನ್ಪಿನ ಬಾರಿ ಬೇಜಾರದ ಸಂಗತಿ ಮುಕ್ಲೆಡದಾಲ ಕೆಪಾಸಿಟಿ ಇಜ್ಜ ಪನ್ಪಿನ ಒಂಜಿ ಯಕ್ಷ ಪ್ರಶ್ನೆ ನೆಟ್ ತೋಜದ್ ಬರ್ಪುಂಡು ಅಂಚಾದಿಪ್ಪನಾಗ ಈ ಶಾಸಕರ್ನಕ್ಲು ಆಯ್ನಾತ ಬೇಗ ವಿಶೇಷ ಆಸಕ್ತಿ ದೆತ್ತದು ತುಳುವೇರ್ನ ಮಲ್ಲ ಬೇಡಿಕೆಯನ್ನು ಒದಗಾದು ಕೊರಡು ಬಂದು ಜನಕ್ಲಿನ ಬೇಡಿಕೆ ಆದುಂಡು ಭಾಷೆ ಅಧಿಕೃತವಾದ ಮಾನ್ಯತೆ ಪಡೆಯರೆ ರಾಜಕೀಯದಕ್ಕೆಲ್ಲ ಅಡ್ಡಿ ಉಂಡು ಕರ್ನಾಟಕ ಸರ್ಕಾರಡಿತ್ತಿನ ಬಾಕಿದ MLA ಮಿನಿಸ್ಟರ್ನಕ್ಕೆಲ್ಲ ಅಡ್ಡಿಯ ಅತ್ತು ನಮ್ಮ ಊರದ ಶಾಸಕರ್ನ ಇಟ್ಟೆ ಅಡ್ಡಕಾರದಿ ಒಂದುಲ್ಲೇರ ಅತ್ತಂದೆ MP ITR ಅಂಡಲ ನಡುಟು ಅಡ್ಡಕಾರದಿ ಒಂದುಲ್ಲೇರ ಅತ್ತು ಕೇಂದ್ರ ಸಚಿವರ್ನಕ್ಲ ದಾದಾಂಡಲ ಉಳ ಕುಂಕು ಬುದ್ಧಿ ಉಂಡ ಒಂದು ಶಕ್ತಿ ಪಂತೋಜಿ ಆತೆ ಅತ್ತಂದೆ ನಮ್ಮ ಊರುಡಿತ್ತಿನ ಮಲ್ಲ ಮಲ್ಲ ಸಂಘಟನೆದ ಮುಖಂಡರ್ನ ದಾದಾಂಡಲ ಅಡ್ಡ ಉಂಡ
ಒಂದು ದಾದ ವಿಷಯ ಪಂದು ಏರೆಗಳ ತೆರೆದಿಜಿ ಅಂಡ ನಮ್ಮ ಊರ್ದ ಶಾಸಕರು ಮಾತ ಒಟ್ಟಾದು ತುಳುನಾಡದ ಓಟು ದೆತ್ತೊಂದು ತುಳುನಾಡದ ಜನಕಲ್ನ ಸೇವೆಕೆರಾದು ಬೇಲೆ ಮಲ್ತೊಂದಿತ್ತಿನಕಲು ತುಳು ಭಾಷೆಗೆ ಬೋಡಾದು ಅಕಲು ಒತ್ತೊಟ್ಟಾದು ಹೋರಾಟ ಮಲ್ಪನ ಅಗತ್ಯತೆ ಉಂಡು. ಕೇರಳದ MLA ಅಂಚನೆ ಎಂಪಿನಕಲು ಮಲ್ಪನ ಹೋರಾಟದ ಒಂಜಿ ಪಾಲಂಡಲ ನಮ್ಮ ಊರುಡು ಹೋರಾಟ ನಡಪನ ತೋಜುಜಿ ಅಂಚಾದು ನಮ್ಮ ಕೇರಳದ ಕರುಣಾಕರ್ ಅಂಚನೆ ರಾಜಮೋಹನ್ ಮುಕುಲ್ ಲಕನೆ ನಮ್ಮ ತುಳುನಾಡದ ಎಂಪಿನಕಲು MLA ನಕಲು ತುಳು ಭಾಷೆದ ಪರವಾದ ಹೋರಾಟ ಮಲ್ಪಡು ಪಂಪಿನವು ಜಾಗೃತಿ ಈ ಮೂಲಕ ಆವಡೊಂದು ಎಂಕ್ಲ ಅಭಿಪ್ರಾಯ.